ಹಾಯ್ ಹಲೋ ನಮಸ್ಕಾರ ಮಾಡ್ತಿರಿಗಲ ಏನಂದು ಬೊಲ್ಪುಗೆ ಮಂತೊಂದೊಳನೆ ವಿಡಿಯೋ ಬೊಲ್ಪುಗೆ ಏನೇನು ಲಕ್ಕನಗನೆ ತಿಂಜೆ ಲೇಟ್ ಆತಂಡು 7 ಗಂಟೆಗೆ ಏನು ಲಕ್ಕನೆ 5 ಗಂಟೆಗೆ ಲಕ್ಕೊಡಂದು ಅಲಾರಮ್ ದಿಡೊಂದು ಜರ್ತೆ ಅಂದ್ರೆ ಲಕ್ಕನಾಗ ಲೇಟ್ ಆಂಡು ಅಲಾರಮು ಹಾಕುತ್ತಂಡು ಇಂಕ ಗೊತ್ತೇ ಆತಜಿ ಅಂಚೆ ಲಕ್ಕಿ ಏನು ಲಕ್ಕದು ತೇನ ಕಿಚನ್ ಬರ್ತದೆ ಏನೋ ಮೊಲ ಬೊಲ್ಪುಗೆ ಫಸ್ಟ್ ಏನು ಅಂತೆ ನೀರು ಬೆಚ್ಚಮಂತ ಒಂದು ಚೂರು ಬೆಚ್ಚ ಇತ್ತಿರ ನೀರನ್ನ ಪರೋನ್ಪೆ ಇತ್ತು ಏನು ಮೂಲ ರೊಟ್ಟಿ ಮನ್ಪುಗಂದು ಏನಂತಂದ್ರೆ ಬೊಲ್ಪುಗೆ ನಾಷ್ಟಾಗ ಚೆನ್ನ ಸೋರೆಕಾಯಿ ರೊಟ್ಟಿ ಮನ್ಪುಗಂದು ರೆಡಿ ಮಂತಂದುಳ್ಳೆ ಅತ್ತಟಿಗೆ ನೀರ್ಲ ಮೂಲ ಬೆಚ್ಚಾಂಡು ಬೇಕು ಏನು ನೀರನ್ನ ಪರೋಂದೆ ಏನು ಮೂಲ ಟಿಫನ್ ರೆಡಿ ಮಂತಂದುಳ್ಳೆ ಬೊಲ್ಪುಗೆ ಒಂಚೂರು ಲೇಟಾದ ಲಕ್ಕನ ನಮಗೆ ಏತು ಗಡಿ ಬಿಡಿ ಹಾಕೊಂಡೈತೆ ಬೊಲ್ಪುಗೆ ನಮಗೆ ಕಾಲೇಜಿಗೆ ಬರ್ತದೆ ಹೆಣ್ಮ ಗಂಟೆಗೆ ಪೋಡು ಹಿಡ್ದದೆ ಏನೈತೆ ರೊಟ್ಟಿ ಮಂತದ್ದು ನಾನು ಏತು ಬೇಕು ಕಡಪರ್ ಬಂದು ಗೊತ್ತಿಜ್ಜಿ ಅಣ್ಣ ಬೇಕು ಮೂಲೆಯನ್ನ ಮಂತಂದುಳ್ಳೆ ಸೋರೆಕಾಯಿನ ಚೋಲಿ ಪುರದಿತ್ತದು ಅಕ್ಕಿತ್ತಿನ ನೀರುಳ್ಳಿ ಕಾಯಿ ಮುಂಚಿ ಕೊತ್ತಂಬರಿ ಸೊಪ್ಪು ಮಂತದಿತ್ತಂದು ಇನ್ನು ಪೊರ್ಲು ದಿಕ್ಕದು ದಿಡೊಂದೆ ಇದೇನಂಜಿ ಪಾತ್ರೆ ದಿತ್ತಂದೆ ಏನು ಮಾತು ತುರಿದು ಪಾಡೊಂದೆ ವೀಡಿಯೋದೊಟ್ಟಿಗೆ ಇಂಕ ಪಾತಿರೊಂದು ವೀಡಿಯೋ ಮನ್ಪಿರೆ ಇಂಕ ಕಷ್ಟ ಹಾಕೊಂಡು ಹಿಡ್ದದು ಅನ್ನಕ್ಕೆ ವಾಯ್ಸ್ ಕೊರೊಂದುಳ್ಳೆ ಏನು ಈ ಸೋರೆಕಾಯಿನ ಪೂರ ತುರಿದು ದಿಡೊಂದೆ ಏನೊಟ್ಟಿಗೆ ರಡ್ಡು ನೀರುಳ್ಳಿ ಎಲ್ಲ ಪಾಡೊಂದೆ ಇನ್ನು ಪೂರ ಇಲ್ಲೇ ಕಟ್ ಮಾಡ್ತದೆ ಕಾಯಿ ಮುಂಚಿ ಕೊತ್ತಂಬರಿ ಸೊಪ್ಪು ಮಾಂತ ಎಲ್ಲ ಕಟ್ ಮಾಡ್ತದೆ ಪಾಡೊಂದುಳೆ ನೆಕ್ಕೆ ಒಂಜಿ ಸ್ಪೂನ್ ಆತು ಜೀರಿಗೆ ಎಲ್ಲ ಪಾಡೊಂದುಳೆ ರುಚಿಗೆ ಎತ್ಬಿಡು ಆತು ಉಪ್ಪೆಲ್ಲ ಪಾಡೊಂದು ಎಣ್ಣೆನ ಪುರ್ಲೋಡೆ ಕಳ್ತದೆ ದೆತ್ತೊಂಬೆ ರಾಗಿ ಪುಡಿಟಿ ಅನ್ವನ್ಪನೆ ನಮ್ಮ ಹೆಲ್ತ್ಗೂ ಕೂಡ ಈ ಒಂಜಿ ರೊಟ್ಟಿ ಜಿಂಜನೆ ಹೆಡ್ಡೆ ಬೊಲ್ಪುಗೆ ನಮ್ಮ ಈ ಥರ ಒಂಜಿ ಹೆಲ್ದಿ ಏನೋ ಬ್ರೇಕ್ಫಾಸ್ಟ್ ಮಂತೊಂಡ ಎನರ್ಜಿಟಿಕ್ ಆದಿಪ್ಪ ನಮ್ಮ ಹಿಡ್ದದು ಈ ಥರ ಒಂದು ರೆಸಿಪಿ ನಿಗೆಲ್ಲ ಟ್ರೈ ಮನ್ಪಲೆ ಏನೇನು ಬೇಕು ಕಲ್ತೊಂದು ರೆಡಿ ಮಂತೊಂದುಳೆ ಮಗಕ್ಕೆ ಎಣ್ಣೆ ಕಾಲಿಗೆ ಮಾತ ಕಾಲೇಜಿಗೆ ಪೋಡು ಬಸ್ ಸೀಜನ್ ಮಿಸ್ ಆಪಡತ್ತೆ ಹಿಡ್ದದು ಹೆಣ್ಣು ಮೂಲ ಫಾಸ್ಟ್ ಅದು ಮಂತೊಂದುಳ್ಳೆ ಲೇಟಾದ ಲಕ್ಕಣ ಅಂತೂ ಜಿಂಜ ಗಡಿಬಿಡಿ ಅದು ನಮ್ಮ ಟಿಫನ್ ಮನ್ಪೊಡಾಕೊಂಡು ಹಿಡ್ದದು ನಮ್ಮ ಬೇಕನೆ ಲಕ್ಕದ ಮನ್ಪನು ಜಿಂಜೆ ಹೆಡ್ಡೆ ಇನ್ನೊಟ್ಟಿಗೆ ಒಂದು ಚಟ್ನಿ ರೆಸಿಪಿಲ್ಲ ಏನು ಮಂತೊಂದುಳ್ಳೆ ಇನ್ನೊಟ್ಟಿಗೆ ಚಟ್ನಿ ಸೋಕ್ ಹಾಕ್ಕೊಂಡು ನೆಲಕಡಲೆ ಚಟ್ನಿ ಮಂತೊಂಡು ಸೋಕ್ ಹಾಕ್ಕೊಂಡು ನೆನ್ನಿತ್ತೆ ಪೂರ ನಮ್ಮ ಪೂರ್ಲು ಫ್ರೈ ಮಂತಂದು ದಿತ್ತೊನ್ನುಗ ಈಚಿಗೆನ ತವನ್ಲ ದಿಡೊಂದು ರೊಟ್ಟಿನ್ಲ ಮೂಲ ತಟ್ಟೊಂದುಳ್ಳೆ ಈ ರೊಟ್ಟಿ ರೆಸಿಪಿ ನಿಗ್ಲೆ ಬೋಡೊಂದಂಡ ನಿಗ್ಲು ಕಮೆಂಟ್ ಮನ್ಪ್ಲೆ ಯಾನ ಈ ರೆಸಿಪಿಲ್ಲ ನಿಗ್ಲೆ ಮಂತದ್ದು ತೋರಿಸ್ಬೋದೆ ಏನ ನಾನೊಂಜಿ ಚಾನಲ್ ಉಂಡೈತೆ ಕನ್ನಡ ಚಾನಲ್ IT ಅನ್ನು ಈ ರೆಸಿಪಿ ಮಂತದ್ದು ಪಾಡ್ದೆ ಸೋರೆಕಾಯಿ ರೊಟ್ಟಿನ ಪಾಡ್ದೆ ತೂಲೇನಿಗ್ಲಿ ಈ ಥರ ವಿಡಿಯೋ ಫಸ್ಟ್ ಟೈಮ್ ಏನು ಮಂತೊಂದುಳ್ಳೆನೆ ಎಂಕಲ ಅನುಭವ ಐಜಿ ಇಂದು ಎಂಚ ಮನ್ಪೋಡನ್ ಪಂಪುನ ಅಂಚ ಗಡಿ ಬಿಡಿಟ್ಟು ಮಂತೊಂದುಳ್ಳೆ ದೈತಂಡ ತಪ್ಪಿತ್ತಂಡ ದಯಬಿಡ್ದು ಕ್ಷಮಿಸಾಲೆ ಏನು ರೊಟ್ಟಿ ತಟ್ಟೊಂದುಳ್ಳೆ ಏನು ರೊಟ್ಟಿ ತಟ್ಟದು ಸುಡೋನ್ಪೆ ಜಿಂಜ ಸೋಕಾಪುಡು ಈ ಒಂಜಿ ಸೋರೆಕಾಯ್ದ ರೊಟ್ಟಿ ಅಂತೂ ನಿಗ್ಲ ಟ್ರೈ ಮನ್ಪ್ಲೆ ಏನ ರೆಸಿಪಿ ಚಾನಲ್ ಉಂಡತಿ ಐಟ್ ಲಿಂಕಿ ಅನ್ನಕ್ಕೆ ಪಾಡ್ದಿಪ್ಪೆ ತೂಲಿ ನಿಗ್ಲು ಇತ್ತೇನೋ ಒಂಜೊಂಜಿ ರೊಟ್ಟಿನಿ ಈ ಥರ ಏನೋ ನನ್ನ ಬಟರ್ ಪೇಪರ್ ಉಂಡತಿ ಐಂದೈತು ಒಂದು ಐನ ಮಿತ್ತಿಗೆ ಏನೋ ರೊಟ್ಟಿ ತಟ್ಟದು ಪಾಡೊಂದುಳ್ಳೇನೆ ಈ ಥರ ಮನ್ಪಂಡಿದ್ದು ಅದು ಹಿಂಗೆ ಈಸಿ ಹಾಕ್ಕೊಂಡು ನಿಗ್ಲ ತೂಲೆ ಈ ಥರ ಬಟರ್ ಪೇಪರ್ ಇತ್ತಂಡ ಆ ಥರ ಇಟ್ಟು ಮಂತೊಲ್ಲೆ ಅವಾಗ ನಮಗೆ ದೆತ್ತದು ಕೈಟಿಂಚೆ ದೆತ್ತದು ಪಾಡ್ನಿಡ್ದು ಈ ಥರ ಈಸಿ ಹಾಕ್ಕೊಂಡು ಮಂತದ್ದು ನಮ್ಮ ಪನಿಪುರ ತಂಚೆನೆ ದೀಡ್ದು ಮನ್ಪೊಲಿ ನನ್ನ ಸೈಡ್ ಏನಮಲು ಚಟ್ನಿ ಎಲ್ಲ ಮಂತೊಂದುಳ್ಳೆ ಐನೆಂಕ್ ನಿಗ್ಲಿ ಎರ್ಕೊಡ್ದು ವೀಡಿಯೋ ಮನ್ಪೆರ್ಲ ಆವೊಂದಿಜ್ಜಿ ಬೊಲ್ಪುಗು ಜಿಂಜ ಗಡಿ ಬಿಡಿಟಿ ಅಂಡ್ ಈ ವೀಡಿಯೋ ಒಂಜಿ ಮಂತೊಂದುಳ್ಳೇನೆ ಮನ್ಪೊಡನ್ ಪಂಡದೆ ಏನು ಈ ಒಂದೊಂಜಿ ವೀಡಿಯೋನ ಮಂತೊಂದುಳ್ಳೇನೆ ತೂದು ನಿಗ್ಲೆ ಎಂಕ್ ದಯಬಿಡ್ದು ಸಪೋರ್ಟ್ ಮನ್ಪುಲೆ ಇದೇ ಥರ ಏನು ವೀಡಿಯೋ ಮಂತೊಂದಿಪ್ಪೆ ನಿಗ್ಲೆ ಎಂಕ್ ಸಪೋರ್ಟ್ ಮನ್ಪುಲೆ ಏನು ಚಟ್ನಿದ ರೆಸಿಪಿನ ಅಂಚನೆ ಬಾಯ್ಡ್ ಪಣ್ಪೆ ಏನು ಈ ಒಂದು ಚಟ್ನಿ ಸೂಪರ್ ಅದು ಇಪ್ಪುಂಡು ಈ ಥರ ರೊಟ್ಟಿ ನಮ್ಮ ಮಂತೊನ್ನಾಗ ಈ ರೊಟ್ಟಿದೊಟ್ಟಿಗೆ ನೆಕ್ಕಿಯನ್ನು ನೆಲಕಡಲೆ ಪಾಡೊಂದೆ ಐನೊಟ್ಟಿಗೆ ಉಣುಗನ ಮುಂಚಿ ಪಾಡೊಂದೆ ಕೊತ್ತಂಬರಿ ಸೊಪ್ಪು ಕಡಲೆಬೇಳೆ ಪಾಡೊಂದೆ ಬೊಕ್ಕ ಒಂಜಿನ ಅರ್ಧ ನೀರುಳ್ಳಿ ಪಾಡೊಂದು నేను ಪೊರ್ಲು ಫ್ರೈ ಮನ್ಪೊಡು ಈ ಕಡಲೆ ಬೀಜ ನಮ್ಮ ಪೊತ್ತೊನ್ ಬತ್ತುಲೆ ಅಪ್ಪಗ ನಮ್ಮ ನಿಧಾನವಾದ ಎಲ್ಲೇ ಉರಿ ಸೂಟು ನಮ್ಮ ಐನು ಪೊರ್ಲು ಪೊತ್ತೋ ನೋಡು ಅಪ್ಪಗ ನೆಂದು ಸೋಕು ಹಾಪನೆ ಲೇಟ್ ಆಂಡ್ಲ ನಮಕ್ ಈ ಚಟ್ನಿ ಅಂತೂ ಸೋಕು ಬರೋದಂಡ ನಿಧಾನ ಉರಿಟೆ ನಿಧಾನ ಸೂಟೆ ಇಂಕ ಕನ್ನಡ ಫಸ್ಟ್ ಮಿಕ್ಸ್ ಆವೊಂದು ಇಟ್ಟು ಪಾತಿರ್ನಾಗ ನಿಧಾನವಾದ ಎಲ್ಲಿಯ ಸೂಟೆ ನಮ್ಮನೆಯನ್ನು ಪೊರ್ಲು ಪೊತ್ತೋ ನೋಡು ತಿತ್ತುಲೆ ರೊಟ್ಟಿಲ ಮೂಲ ಆತನ ರೊಟ್ಟಿಲ ಸೋಕು ಆತಂಡು ತಿಳಿಪಡೆಯನ ತಟ್ಟೊಂದೆ ರೊಟ್ಟಿನ ಈ ನೆನಪುರ ಪಾಡ್ದು ಕಡೆವು ನೋಡು ಪುಳಿದೆಲ್ಲ ಪಾಡೊಂದಿಜ್ಜಿ ಅಂಚೆ ನೆನೆಗೆಲ್ಲ ಈ ಚಟ್ನಿನ ಕಡೆ ಉಂಡಾಂಡು
ಚೂರು ಜಿಂಜ ನೀರ್ಲ ಮನ್ಪೇರು ಅಂಚೆ ಜಿಂಜ ತೆಲುಪುಲ ಮನ್ಪೇರು ಆ ಥರ ಮೀಡಿಯಮ್ ಆದಿಪ್ಪೋಡು ಯಾನು ಈ ಚಟ್ನಿಗೆ ಒಗ್ಗರಣೆದೆಲ್ಲ ಪಾಡ್ದಿಜ್ಜಿ ಅಂಚೆ ನಾನು ಪುರ್ಲು ಪೊತ್ತದು ಮಂತೇನೆ ಇದಾಡ್ದು ಈ ಚಟ್ನಿ ಟೇಸ್ಟೇ ಡಿಫ್ರೆಂಟ್ ಆದಿಪ್ಪುನು ನಿಗಿಲ ಒಂದ್ಸತಿ ನಿನ್ನೆ ಟ್ರೈ ಮನ್ಪಲೆ ಒಂದು ರೆಸಿಪಿ ನಿಗ್ಲಿಗೆ ಬೋಡುಂದಂಡ ಎನ್ನ ಕನ್ನಡ ಚಾನಲ್ ಉಂಡು ಐಟ್ ನಿಗಿಲ್ ತೂಲೆ ಯಾನು ನೆಕ್ಟ್ ಲಿಂಕ್ ಪಾಡ್ದಿಪ್ಪೆ ಪಗ ನಿಗ್ಲ ಆ ಲಿಂಕ್ಡ್ ನಿಗಿಲ್ ಪೋದು ತೂವನೊಲಿ ಇತ್ತೆನ್ನ ರೊಟ್ಟಿ ಮಂತ ಆಂಡ್ರಿ ಯಾನು ಎನ್ನ ಮಗಕ್ಕೆ ಬಾಕ್ಸ್ ಪಾಡೋನೊಳ್ಳೆ ಬಾಕ್ಸ್ ಪಾಡ್ದು ಎನ್ನ ಮಗನವರ ಕಡಪುಡ್ರಕ ఆయన నా స్టాండ్ ఇతే ఆయన బాక్స్ పాడుతూ ఆయన కడపూర్నాండు ఎడమే కాల అండు టైము ಇತ್ತೆ ಬಾಕ್ಸ್ ಪುರ ಪಾಡೊಂದುಲ್ಲ ಬಾಕ್ಸ್ ಪಾಡ್ದು ಆಯನವರ ಕಡಪುರಂಡ ಒಂಜಿ ಚೂರು ಬೊಕ್ಕ ಚೂರು ನಿಧಾನ ಆಡ್ಲಪ್ಪ ಮಲ್ಲೆ ಇಜ್ಜಿ ಫಸ್ಟ್ ಆಯ್ತು ಕಾಲೇಜಿಗೆ ಪೋಡತ್ತೆ ನಾಷ್ಟೆಲ್ಲ ಮನ್ಪಂದೆ ಪೋಂಡ ಗಡಿ ಬಿಡಿಟ್ಟು ಪೋಂಡ ಬುರ್ಪುಗು ನಾಷ್ಟ ಮಂತದೆ ಪೋಡು ಜೋಕುಲು ಇಜ್ಜಿಂಡ ತರೆ ಸುತ್ತು ಆ ಸುಸ್ತ ಪೆರು ಜೋಕುಲು ಅಲ್ಲಿ ಪಾಠ ಕುಳ್ಳುದು ಕೇನೀರ ಅಪ್ಪು ಜಗ್ಲಿಗೆ ಬಂಜಿಟ್ಟು ಚೂರು ಗಟ್ಟಿ ಇತ್ತಿನ ಕುಳ್ಳುದಾಗಲು ಪುರ್ಲು ಪಾಠ ಕೇನೊಲಿ ಐತಿ ಕೆಲವು ಸತಿ ಟಿಫನ್ ಮನ್ಪನವೇ ಲೇಟಾದ ಪೋಯ್ಡ್ರುಂಡು ಅಪ್ಪಾಗಿ ತಿನ್ನೀರ ಅಪ್ಪಜಿ ಬಾಕ್ಸ್ಗೆ ಎಂಚಲ್ಲ ರೆಡಿ ಮಂತ್ ಕರ್ಪುಡ್ಬೇನೆ ಆಡ ಬುರ್ಪುಗು ಪೇರು ಪರ್ದು ಕೆತ್ತಿ ಆ ಥರ ಏನ ಆಗ ಕೊರ್ದು ಕಡಪುರ್ಬೆ ಹಿಡ್ದದು ಟಿಫನ್ ಮಾತ್ರ ಆಗಿ ಎಪ್ಪಲ್ಲ ಮಿಸ್ ಮನ್ಪುಜಿಯನ ಇತ್ತೆ ಏನು ಬರೋ ಕಾಫಿ ಮಂತೊಂದುಳೆ ಕಾಫಿ ನೀರಿಗೆಲ್ಲ ಕೊರ್ತುಜಿ ಹಿಡ್ದದು ಚೂರು ಲೇಟ್ ಆಂಡಿನಿ ಕಾಫಿ ಕೊರ್ನಕ್ಲದ ಅಂದರೆ ನಮ್ಮ ಮಗಕ್ಕೆ ಲೇಟ್ ಹಾಪನದು ಗಡಿ ಬಿಡಿಟ್ಟು ನಾಷ್ಟ ಮನ್ಪನ ಇಟ್ಟೇ ಆದ್ ಪೋಯೆ ಇತ್ತೆ ಏನು ಮಲ್ಲ ಕಾಫಿ ರೆಡಿ ಮಂತೊಂದುಳೆ ಬಲೆ ಕಾಫಿ ಪರ್ಕ ಇತ್ತೆ ಕಾಫಿ ಮಾತ ಕೊರ್ದು ಮಾತೆಲ್ಲ ಶಾಲೆಗೆ ಪೋಯಿರು ಶಾಲೆಗೆ ಪೋದು ಆಯ್ನ ಹಿಡ್ದು ಬುಕ್ಕ ಯಾನಮಲು ಪಾತ್ರದ ಕೆಲವೊಂದು ಪಾತ್ರೆ ಎಲ್ಲ ಒಂಜಿ ರಾಶಿ ಉಂಡು ಮತ್ತು ಎಂಕ್ಲೇನು ಇಲ್ಲದ ಬೇಲೆ ಅವನುಂಡು ಹಿಡ್ದದು ಅಲ್ಲೊಂದು ಹೆಣ್ಮ ಜನ ಕೆಲ್ಸಕ್ಕೆ ಬರ್ತದಿರನ್ ಪಂಡೀರ ಅಂಚೆ ಆಗ್ಲಿಗೆ ಚಾಯ್ ದಿಡೋಡತಿ ಚಾಯ್ ದಿಡೀರೆ ಮುಳ್ಳೆನ್ ರೆಡಿ ಮಂತೊಂದುಳ್ಳೆ ಒಂದು ಇಲ್ಲು ಬರ್ತದೆ ಎಂಕ್ಲೇನ ಬಾಡಿಗೆ ಇಲ್ಲು ಎಂಕ್ಲೇನ ಸ್ವಂತ ಇಲ್ಲ ಹೊಸ ಇಲ್ಲ ಐತೆ ಕಟ್ಟೊಂದುಳ್ಳೆ ಎಂಕಲ್ಲ ಆ ವಿಡಿಯೋನ್ಲ ಏನ ನೆಕ್ಸ್ಟ್ ವಿಡಿಯೋಡು ಪಾಡ್ಪೇನು ನಿಗಲ್ ತೂಲೆ ಆ ವಿಡಿಯೋನ್ಲ ಇತ್ತೆ ಏನ ಬೇಲಿ ತೆಗ್ಲು ಬರ್ತದಿರ ತೆಗ್ಲಿಗೆ ಚಾಯ ಮಂತ ರೆಡಿ ಮಂತೊಂದುಳ್ಳೆ ಜನ್ಮ ಜನ ಬೇಲಿಗೆ ಬರ್ತದಿರಿಂದ ಪಂಡೀರ ಹಿಡ್ದದು ಚಾಯ್ ದಿಡೊಂದುಳ್ಳೆ ಇಲ್ಲಿಗೆ ಚಾಯ್ ಹಿಡ್ದು ಐನಡ್ದು ಬುಕ್ಕ ಏನ ನಾಷ್ಟ ಮನ್ಪಕ್ಕಂಗೆ ಏನಂತಂದೊಳ್ಳೆ ಇತ್ತೇನ ನಾಷ್ಟಾಗ ಮಂತ ರೆಡಿ ಮಂತೊಂದೆ ಇತ್ತೆ ನಾಷ್ಟ ಮನ್ಪೇನು ನಾಷ್ಟ ಮಂತದ ಹಿಡ್ದು ಬುಕ್ಕ ನಿಗ್ಲಿಗೆ ಏನು ತಿಕ್ಕಬೆ ಬಲೆ ನಾಷ್ಟ ಮನ್ಪುಗ ಏನು ನಾಷ್ಟ ಮಂತದ ಐನದಕ್ಕೆ ನಿಗ್ಲಿಗೆ ತಿಕ್ಕಬೆ ಏನು ನಾಷ್ಟ ಪೂರ ಆಂಡು ನಾಷ್ಟ ಆಯ್ನ ಲೆಕ್ಕನೆ ಚಾಯ್ ಎಲ್ಲ ಮುಲ್ಲ ರೆಡಿ ಆಂಡು ಚಾಯ್ ಆಯ್ತು ಚಾಯನೇ ಫ್ಲಾಸ್ಕಿಗೆ ಪಾಡೊಂದುಳ್ಳೆ ಅಗ್ಲಿಗೆ ಬುಲ್ಪುಗೆ ಕೆಲಸ ಮನ್ಪೇರು ಒಂದು ಮೂಡ್ ಬರೋಡತ್ತಿ ಒಂದು ಚಾಯ್ ಪರ್ದು ಅಗ್ಲಿ ಕೆಲಸ ಸ್ಟಾರ್ಟ್ ಮನ್ಪೇರು ತೇನ ಚಾಯನ ಪುರೋಚೆ ಫ್ಲಾಸ್ಕಿಗೆ ಜಿಂಜಾದು ರೆಡಿ ಮಂತದ ಕೊರೊಂದುಲೆ ಒಂದು ಎಣ್ಣೆ ಕಂಡಣಿ ಪೋಣಕ ಅಗ್ಲಿಗೆ ಕೊರ್ದು ಅರಂಚನೆ ಕೆಲ್ಸಕ್ಕೆ ಪೋಪೀರು ಮಧ್ಯಾಹ್ನದ ವಿಡಿಯೋ ಒಂದು ಆಯ್ನಡ್ದು ಬುಕ್ಕ ಒಂದು ಆಯ್ತು ಪುರ ಏನು ಮಂತದೆ ಬೇಲಿ ಒಂಜಿ ದಿನೊಟ್ಟು ಎಂದ ಆಯ್ತು ಪುರ ಬೇಲಿ ಮನ್ಪೇಂದು ಏನ ಪೂರ್ತಿ ವಿಡಿಯೋ ಒಂಜೇ ವಿಡಿಯೋ ಪಾಡ್ಯಾರ ಅಪ್ಪಜಿ ದಂಡ ಜಿಂಜ ಲೆಂತ್ ಆಯ್ತು ಹೋಗ್ಕೊಂಡು ಹಿಡ್ದದು ನಿಗ್ಲಿಗ್ಲೇ ತುಯ್ಯರೆ ಕಷ್ಟ ಆಯ್ತು ಆಯ್ಕೆನ ಪಾರ್ಟ್ 1 ಪಾರ್ಟ್ 2 ಒಂದು ಅಂಚೆ ಮಂತೊಂದುಳ್ಳೆ ಈ ವಿಡಿಯೋಡು ಆಯ್ತಂಡ ತಪ್ಪ ಅನ್ನಂಡ ದಯವಿಡ್ದು ನಿಗ್ಲಿ ಕ್ಷಮಿಸಲೆ ನಾನು ಇದೇ ಥರ ವೀಡಿಯೋ ನಾನೆಲ್ಲ ನೆಕ್ಸ್ಟ್ ಬರ್ಕೊಂಡು ತೂಲೆ ನಿಗ್ಲಿ ಹೆಂಗೆ ಸಪೋರ್ಟ್ ಮನ್ಪ್ಲೆ ಈ ವಿಡಿಯೋ ನಿಗ್ಲಿಗೆ ಇಷ್ಟ ಅನ್ನದ್ ಪಂಡ ಒಂದು ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ನೆಕ್ಸ್ಟ್ ವಿಡಿಯೋದೊಟ್ಟಿಗೆ ತೂಕ 18 ಮಾತಿರಿಗ್ಲ ಬಾಯ್.